ಫ್ರೆಂಡ್ಸ್ ಗುಡ್ ಮಾರ್ನಿಂಗ್. ಇತ್ತೆ ನಾಗ ಪೇರೈಪುನಡೆ ಪೋಂದುಲ್ಲೆ ಅವ್ರು ಪೂಜೆ ಆವೊಂದುಂಡು. ನಾಗ ಬನ ತಡೆತ್ತೆ ಇದು ಜಾಗೆದ ಬನ ಅಂಚ ನೆಕ್ ಮಾತೆಲ್ಲ ಪತ್ತು ಇಲ್ಲದಕ್ಕಲ್ಲ ಸೇರ್ದು ಮೈಪುನೆ. ಇದೆನ್ನ ಫ್ಯಾಮಿಲಿ ಕಾಲು ಬಾಸಿ ಜನ ನೆಟ್ಟು ಉಳ್ಳೇರು, ನನ್ನ ಮುಕ್ಕಾಲು ಬಾಸಿ ಜನ ಉಳ್ಳೇರು. ಎಣ್ಣೆ ಕಿನ್ನೆ ಮೆಗ್ದಿನಕ್ಕಳು ಇತ್ತೆ ಪೂಜೆಗೆ ರೆಡಿ ಆವೊಂದುಂಡು ಬಟ್ ರೆಡಿ ಮಂತೊಂದುಲ್ಲೆರ್. ಇಂದು ಎನ್ನ ಭಾಗವತಿಗೆ ಚಿಕ್ಕ ಅರೆಡೆ ಫೇಮಸ್ ಭಾಗವತಿ ದಯಾನಂದ್ ಕುಮಾರ್ ಪಾವೂರು. ಪೂಜೆ ಅಂಡು ಇತ್ತೆ ತೀರ್ಥ ಪ್ರಸಾದ ಸಿಕ್ಕೊಂಡು ಇತ್ತೆ ನಾಗರ ಪಂಚಮಿಗೆ ಮನ್ಪುನ ಸ್ಪೆಷಲ್ ರೆಸಿಪಿ ತೋಜಾಂದುಲ್ಲೆ ಮಂಜಾಲ್ ತೀರ ತಟ್ಟೆ ಇತ್ತೆ ಅರಿನ ಕಲ್ಲಿಗೆ ಪಾಡ್ದನು ಯಾಕೊಂತ ಉಪ್ಪು ಪಾಡ್ದು ಸಣ್ಣ ಕಡೆಯೋಡು ಸಣ್ಣ ಬಂದಂದು ಎತ್ತೊಂದುಂಡು ಇದು ದಪ್ಪ ಬೋಡು ಬಂದ ಇತ್ತೆ ತಾರಾಯಿ ಬೆಲ್ಲ ಐಕ ಚೂರು ಏಲಕ್ಕಿದ ಪೊಡಿ ಪಾಡ್ದು ಸೋಕು ಮಿಕ್ಸ್ ಮನ್ಪೊಡು ಮಿಕ್ಸ್ ಆಂಡು ರೆಡಿ ಆಂಡು ಇತ್ತೆ ಮಂಜಲ್ ದೀರೆನ ಶೋಕು ಒಚ್ಚಿದು ದಿಯೋಡು ಇತ್ತೆ ನೀರು ತೊಂದರುಡು ದಿಯರು ಇತ್ತೆ ಅಡ್ಡಿಯನ್ನು ಸೋಕು ತಿಳುವಾದ ಪೂಜೋಡು ಬಂದನು. ಇಂಚ ಸೋಕು ಪೂಜೋಡು ಪೂಜಿದಾಯಿಕ ಬೆಲ್ಲದಾರಾಯಿ ಐತೊಟ್ಟಿಗೆ ನಡುಕು ದೀನಾಂಡು ಈ ರೆಸಿಪಿ ನಿಮಗೆ ಇಷ್ಟ ಅಂಡ ಪ್ಲೀಸ್ ಲೈಕ್ ಅಂತಾರೆ ಅಂಚನೆ ಕಮೆಂಟ್ ಅಂತಾರೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ತೊಗೊಂಡಿಲ್ಲಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ತೀನಿ.
ತೊಂದಿರ್ತಾರಟ್ಟು వచ్చిండు ఇదైతే రెడీ అండి ఓపెన్ ಅಂತ ಓಪನ್ ಎಮ್ಮಿ ಅದು ಬೈದಲ್ಲಿ